ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕೇಂದ್ರ ಸರ್ಕಾರ ಕಾರ್ಮಿಕರನ ಭವಿಷ್ಯ ನಿಧಿ ಸಂಸ್ಥೆ ಇಪಿಎಫ್ಒ ಸುರುಮಲ್ತದಿನ ಉದ್ಯೋಗ ಸಂಬಂಧ ಪ್ರೋತ್ಸಾಹ ಪಣವು ಪಂಡ ಎಂಪ್ಲಾಯ್ಮೆಂಟ್ ಲಿಂಕ್ಡ್ ಇನ್ಸೆಂಟಿವ್ ಇಎಲ್ಐ ಯೋಜನೆದಡಿಟ್ಟು ಇಪಿಎಫ್ ಕುಡ್ಲ ಪ್ರಾದೇಶಿಕ ಆಫೀಸ್ ಸೂಕ್ತದ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ 25,000 ಬೇಲೆ ಸೃಷ್ಟಿಯಾಪನ ಅಂದಾಜಿ ಉಂಡೊಂದು ಇಪಿಎಫ್ಒ ಪ್ರಾದೇಶಿಕ ಕಮಿಷನರ್ ರಾಜೀವ್ ಮುಖರ್ಜಿ ಮಾಹಿತಿ ಕೊಡ್ತಾರೆ. ಇಪಿಎಫ್ಒ ಪ್ರಾದೇಶಿಕ ಕಮಿಷನರ್ ರಾಜೀವ್ ಮುಖರ್ಜಿ ಸುದ್ದಿಗೋಷ್ಠಿಯಲ್ಲಿ ಮಾಹಿತಿ ಕೊಟ್ಟು ಕೇಂದ್ರ ಸರ್ಕಾರ ಕಾರ್ಮಿಕರನ ಭವಿಷ್ಯ ನಿಧಿ ಸಂಸ್ಥೆ ಇಪಿಎಫ್ಒ ಸುರುಮಲ್ತದಿನ ಉದ್ಯೋಗ ಸಂಬಂಧ ಪ್ರೋತ್ಸಾಹ ಪಣವು ಪಂಡ ಎಂಪ್ಲಾಯ್ಮೆಂಟ್ ಲಿಂಕ್ಡ್ ಇನ್ಸೆಂಟಿವ್ ಇಎಲ್ಐ ಯೋಜನೆದಡಿಟ್ಟು ಇಪಿಎಫ್ ಕುಡ್ಲಾ ಪ್ರಾದೇಶಿಕ ಆಫೀಸ್ ಸುತ್ತದ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ 25,000 ಬೇಲೆ ಸೃಷ್ಟಿಯಾಪನ ಅಂದಾಜಿ ಉಂಡು ಎಂದು ಪಂಡಿರು. ಈ ಯೋಜನೆ ಜಿಲ್ಲೆದ 2,000 ಉದ್ಯೋಗ ಸಂಸ್ಥೆಲಿನ ಮುಟ್ಟುನ ಉದ್ದೇಶ ಹೊಂದುದುಂಡು. ಅದಕ್ಕಾದ ಜಾಗೃತಿ ಶಿಬಿರಲಿನ ಹೊಂದುಂಡು. ಈ ಯೋಜನೆ ಮಾತಾ ಕ್ಷೇತ್ರಲಿಡು ವಿಶೇಷವಾದ ಉತ್ಪತ್ತಿ ವಲಯಡು ಬೇಲೆ ಸೃಷ್ಟಿ ಸಾಮಾಜಿಕ ಭದ್ರತೆಯನ್ನು ಹೆಚ್ಚಮಲ್ಪನ ಉದ್ದೇಶ ಹೊಂದುದುಂಡು ರಾಜೀವ್ ಮುಖರ್ಜಿ ತಿಳಿಪಾಯಿರು. ಒಂದು ಕೆಲಸದ ಕ್ಲಿಗ ಬೊಕ್ಕ ಕೆಲಸ ಕೊರ್ಪುನ ಕ್ಲಿಗ ಪಂಡ ಧನಿಕ್ಲಿಗ ಪ್ರೋತ್ಸಾಹ ಪಣವು ಕೊರ್ಪುನ ಯೋಜನೆ. ಈ ಯೋಜನೆ ದಡಿಟ್ಟು ಸುರುತ ಸರ್ತಿಗ ಬೇಲೆದ ತೊನ್ನ ಕ್ಲಿಗ 15,000 ರೂಪಾಯಿ ಮುಟ್ಟ ಇಪಿಎಫ್ ಸಂಬಳ ಪಂಡ ಪ್ರೋತ್ಸಾಹ ಪಣವನ್ನು 2 ಕಂತಿಲಿಡು ಕೊರ್ಪುಂಡು. ಹೆಚ್ಚ ಬೇಲೆ ಸೃಷ್ಟಿಗ ಧನಿಕ್ಲಿಗ 2 ವರ್ಷ ಮಟ್ಟಿಗ ಪ್ರೋತ್ಸಾಹ ಪಣವು ಕೊರ್ಪುಂಡು. ಉತ್ಪಾದನಾ ವಲಯಗೂ ನನ್ನಲ 2 ವರ್ಷ ಮುಟ್ಟ ಹೆಚ್ಚಿಗೆ ಪ್ರಯೋಜನಲಿನ ವಿಸ್ತಾರ ಮಲ್ಪಣಂದು ಇಪಿಎಫ್ಒ ಕುಡ್ಲಾ ಪ್ರಾದೇಶಿಕ ಕಮಿಷನರ್ ರಾಜೀವ್ ಮುಖರ್ಜಿ ಪಂಡಿರು. ಇವು ಪಾಂಡುರಂಗ ಕಿಣಿ, ನಾಗೇಂದ್ರ ಬಾಬು ಗುಟ್ಟಿ, ಬೆನ್ನಿ ಲೋಬೋ ಬೊಕ್ಕ ಅನಿತಾ ಆರ್ ಇಂಚ ಅಧಿಕಾರಿಗಳು ಸುದ್ದಿ ಕೊಟ್ಟಿದ್ದರು. Which we have gathered today. It is about Employees Link Incentive Scheme. It has been launched by the Government of India. The purpose of this launching of this scheme has got various fold which are going to be explained in detail. I'll just read out a little bit. I would like to inform you all that the Union Cabinet chaired by the Honorable Prime Minister Shri Narendra Modi ji has recently approved the Employee Link Scheme with an intention to enhance job creation, employability and social security in all sectors of establishment with the focus especially on manufacturing sectors and to extend incentives for the first time employees. That means first time employees means suppose those employees, those persons who just passed out from the colleges and goes for some employment. To extend incentive to first time employees to get 1 month wages up to 15,000 in 2 installments, and also a scheme to support employment generation of more than 3.5 crores in 2 years with an outflow of around 1 lakh crore. That means government is going to pay around 1 lakh crore towards incentivizing the employer and to the employees, the first time employees are talking about. ಜವಣೆ ಒರಿ ಪ್ರೀತಿ ಮೊಲ್ತದಿತ್ತಿನ ಜವಂದಿಗೂ ಬಿಸತ್ತಿಡು ಕುತ್ತುದು ಅಲ್ಲಿನ ಇಲ್ಲಡೆ ಜೀವದೆತ್ತೊಂದಿನ ಸಂಗತಿ ಮಾರಿಪಳ್ಳ ಸುಜೀರಡು ನಡೆತಿದ್ದಂಡು. ಆಯಗ 30 ವರ್ಷ ಪ್ರಾಯ ಆದಿತ್ತಂಡು. ಜವಂದಿನ ಆಸ್ಪತ್ರೆಗೆ ಸೇರ್ಸಾದಿರು. ಬಂಟ್ವಾಳ ತಾಲೂಕು ಪರಂಗಿಪೇಟೆ ಕೊಡ್ಮಾಣದ 30 ವರ್ಷ ಪ್ರಾಯದ ಸುಧೀರ್ ಪುದರ್ದ ಜವಣೆ ತಾನು ಪ್ರೀತಿ ಮಲ್ತೋದಿತ್ತಿನ ಮಾರಿಪಳ್ಳ ಸುಜೀರ್ದ ದಿವ್ಯ ಯಾನೆ ದೀಕ್ಷಿತ ಪನ್ಪುನ ಜವಂದಿನ ಇಲ್ಲಡು ಜವಂದಿಗೂ ಬಿಸತ್ತಿಡು ಕುತ್ತುದು ಅವೇ ಇಲ್ಲಡು ಜೀವದೆತ್ತೊಂದಿನ ವಿಚಿತ್ರ ಸಂಗತಿ ನಡೆತಿದ್ದಂಡು. ಪೆಟ್ಟಾಯಿನ ದಿವ್ಯನು ತುಂಬಿದ ಆಸ್ಪತ್ರೆಗೆ ಸೇರ್ಸಾದಿರು. ಕರಿನ ಎನ್ಮ ವರ್ಷಲಿಡ್ದು ಸುಧೀರ್ ಬೊಕ್ಕ ದಿವ್ಯ ಮೋಕೆ ಮಲ್ತೊಂದಿತ್ತದು. ಕರಿನ ಕೆಲವು ದಿನೋಡ್ದು ಇರುವೇರ್ನ ನಡುಟು ಅಸಮಾಧಾನ ಇತ್ತಂಡು. ಆಡಲ ಸುಧೀರ್ ದಿವ್ಯನ ಬೇರೆಯೇ ಪೋಪುನ ಫೋನ್ ಮಲ್ಪನ ಇಂಚ ಮಾತಾ ನಡತೊಂದಿತ್ತಂಡು. ಸೋಮವಾರ ಕಾಂಡೆ ದಿವ್ಯನ ಇಲ್ಲಡೆ ಬತ್ತಿನ ಸುಧೀರ್ ಮದಿಮೆ ಆಯರೆ ಒತ್ತಾಯ ಮಲ್ತದೆಗೆ ಪಾತೆರಗು ಪಾತೆರ ಜೋರಾದ ಏವ್ರೋಡು ಆಯ ಕನತದಿತ್ತಿನ ಬಿಸತ್ತಿಡು ದಿವ್ಯಗ ಕೂತದೆ. ಆಲು ಬೂರ್ದಾನಗ ಜೀವ ಪೋತುಂಡು ಎನ್ನಿದು ಸುಧೀರ್ ಅಲ್ಲಿನ ಇಲ್ಲಡು ಜೀವದೆತ್ತೊಂದೆ. ಜವಂದಿನ ಆಸ್ಪತ್ರೆಗೆ ಸೇರ್ಸಾದನಂತ ತೆರೆದು ಬೈದಂಡು. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ನಡೆತುಂಡು. ಕುಂದಾಪುರ ಆನಗಳ್ಳಿದ ಗೆಳೆಯರ ಬಳಗ ಸಭಾಂಗಣಡು 6ನೇ ವರ್ಷದ ಮಾಮಲ್ಲ ನೆತ್ತೆರ್ದಾನ ಶಿಬಿರ ನಡೆತಂಡು. ಗೀತಾನಂದ ಫೌಂಡೇಶನ್ ಗುರುಕಾರ್ಯರ ಆನಂದ ಸಿ ಕುಂದರ್ ಶಿಬಿರಗೂ ಚಾಲನೆ ಕೊರಿಯರು. ಕುಂದಾಪುರ ದತ್ತಾಶ್ರಮ ಆದಿಶಕ್ತಿ ಮಠ ಚಾರಿಟಬಲ್ ಟ್ರಸ್ಟ್ ಆನಗಳ್ಳಿ, ಗೆಳೆಯರ ಬಳಗ ಆನಗಳ್ಳಿ, ಒಡಿಪು ಅಭಯಹಸ್ತ ಚಾರಿಟಬಲ್ ಟ್ರಸ್ಟ್, ರಿಜೈಸ್ ಇವೆಂಟ್,
ಮಣಿಪಾಲ ಕೆಎಂಸಿ ಆಸ್ಪತ್ರೆ, ಭಾರತೀಯ ರೆಡ್ ಕ್ರಾಸ್ ನೆತ್ತಿರ್ ನಿಧಿ ಜೊತೆ ಸೇರಿಗೇಡ್ 6ನೇ ವರ್ಷದ ಮಾಮಲ್ಲ ನೆತ್ತಿರದಾನ ಶಿಬಿರ ಕುಂದಾಪುರ ಆನಗಳ್ಳಿದ ಗೆಳೆಯರ ಬಳಗ ಸಭಾಂಗಣಡು ನಡೆತಿಂಡ. ಗೀತಾನಂದ ಫೌಂಡೇಶನ್ ಗುರ್ಕಾರ್ಯರ ಆನಂದ ಸಿ ಕುಂದರ್ 6ನೇ ವರ್ಷದ ಮಾಮಲ್ಲ ಶಿಬಿರಗೂ ಚಾಲನೆ ಕೊರಿಯರು. ಆನಂದ ಸಿ ಕುಂದರ್ ಪಾತಿರ್ದು ಲೋಕಡು ಬೇತೆ ಬೇತೆ ಟೆಕ್ನಾಲಜಿ ಬತ್ತಿದಿಪ್ಪು ಅಂಡ ನೆತ್ತಿರಗು ಬದಲು ವ್ಯವಸ್ಥೆ ಮಲ್ತೊಂದರೆ ನರಮಾಣ್ಯಗು ನನಲ ಸಾಧ್ಯ ಆತಜೆ, ವಿಜ್ಞಾನಿಲೆಗ್ಲ ಸಾಧ್ಯ ಆತಜೆ. ಜವಣರು ಹೆಚ್ಚೆಚ್ಚ ನೆತ್ತಿರದಾನ ಮಲ್ತದು ಪಾಕಜೀವ ಒರಿಪವನ ಕಾರ್ಯುಡು ಕೈ ಜೋಡ್ಸಾವುಡು ಪಂಡೆರು. ರಂಗಭೂಮಿ ಕಲಾವಿದರು ಅಶೋಕ ದೇವಾಡಿಗ, ಪತ್ರಕರ್ತರು ಆರಿಫ್ ಯುಆರ್, ಕೆಎಂಸಿ ಆಸ್ಪತ್ರೆದ ನೆತ್ತಿರು ನಿಧಿ ವಿಭಾಗದ ವಿಶ್ವೇಶ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಭಾರತೀಯ ರೆಡ್ ಕ್ರಾಸ್ ಕುಂದಾಪುರದ ಸಭಾಪತಿ ಜಯಕರ್ ಶೆಟ್ಟಿ, ಸಂಗೀತ ಸಂಯೋಜಕಿರುವ ಪದಪರಿಪುನ ರವಿ ಬಸ್ರೂರು, ನಟೆ ಪ್ರದೀಪ್ ಶೆಟ್ಟಿ ಈ ಪೊರ್ತಡಿತ್ತೇರು. ಬೇರೆ ಬೇರೆ ಸಂದರ್ಭದಲ್ಲಿ ನಾವೇ ಆಸ್ಪತ್ರೆ ಹೋದವಾಗ ಕೈಕಾಲು ಬಿಡ್ತೇವೆ. ಯಾಕಂತ ಹೇಳಿದರೆ ಡಾಕ್ಟರ್ ರಕ್ತ ತನ್ನಿ ಅಂದವಾಗ ಎಲ್ಲಿ ಹೋಗುದಂತೇಳಿ ಗೊತ್ತಾಗೋದಿಲ್ಲ. ಅಂಥ ಸಂದರ್ಭದಲ್ಲಿ ನಾವು ಧೈರ್ಯದಿಂದ ಇಂಥ ಒಂದು ವ್ಯವಸ್ಥೆ ಮಾಡಿದಂತಹ ಜನರ ಸಹಕಾರದಿಂದ ಅಲ್ಲಿ ಒಂದು ಫೋನ್ ಹಾಯಿಸಿದರೆ ಖಂಡಿತ ಕೂಡಲೇ ರಕ್ತ ಸಿಗ್ತದೆ. ಈ ಉದ್ದೇಶದ ಪ್ರಕಾರ ಕುಂದಾಪುರದಲ್ಲಿ ಕೂಡ ಕಳೆದ 10 ವರ್ಷದಿಂದ ಒಂದು ಸುಸಜ್ಜಿತವಾದ ರಕ್ತನಿಧಿ ಕೇಂದ್ರವನ್ನು ಪ್ರಾರಂಭ ಮಾಡಿ ನಾವು ನಡೆಸಿಕೊಂಡು ಬರ್ತಾ ಇದ್ದೇವೆ. ಪ್ರತಿ ವರ್ಷ 80ರಿಂದ 90ರಷ್ಟು ರಕ್ತದಾನ ಶಿಬಿರಗಳನ್ನು ನಾವು ಆಯೋಜಿಸಿಕೊಂಡು ಬರ್ತಾ ಇದ್ದೇವೆ. ನನ್ನ ಅನುಭವದಲ್ಲಿ ಸೆಕೆಂಡ್ ಕಾರ್ಕಳ ಬರ್ತದೆ, ಥರ್ಡ್ ಉಡುಪಿ, ಮತ್ತೆ ಕಾಪು ಭಾಗ ತುಂಬ ಕಷ್ಟ. ಅಲ್ಲಿ ನಾವು ಒಂದು 10 ಕಿಲೋಮೀಟರ್ಗೆ ಹೋದ್ರೂ ಒಂದು ರಕ್ತದಾನ ಶಿಬಿರ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಅದು ನಾನು ಎಲ್ರಿಗೂ ಹೇಳ್ತೇನೆ, ಕುಂದಾಪುರದಲ್ಲಿ ಒಂದೊಂದು ಬಸ್ ಸ್ಟ್ಯಾಂಡ್, ಒಂದೊಂದು ಸ್ಟೇಷನ್ಗೆ ಹೋದಾಗ ರಕ್ತದಾನ ಶಿಬಿರ ಆಗ್ತದೆ. ಅಂಥದ್ರಲ್ಲಿ ನಾವು 250 ರಕ್ತದಾನ ಶಿಬಿರವನ್ನು ನಾವು ಬೆಂಗಳೂರಲ್ಲಿ ಆಯೋಜನೆ ಮಾಡಿತ್ತು. ಹಳಿಯಂಗಡಿ ಗ್ರಾಮ ಪಂಚಾಯತ್ ಕೆಲಸ ಮಲ್ತೊಂದು ಪುನಃ ಸುಷ್ಮಾ ತಾರ್ನಾಥ್ ಜುಲೈ 5 ಆಜೆಕ್ ಶ್ರೀಲಂಕೋಡು ನಡೆತಿನ ಅಂತಾರಾಷ್ಟ್ರೀಯ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ ಭಾರತದ ಪ್ರತಿನಿಧಿ ಆದ ಶಾರ್ಟ್ ಪುಟ್ ಗೊಬ್ಬುಡು ಬಂಗಾರದ ಪದಕ ಬೊಕ್ಕ ಬೇತೆ ಬೇತೆ ಪಂತುಲಿಡು ಪದಕ ಗೆದ್ದಿದರು. ಹಳಿಯಂಗಡಿ ಗ್ರಾಮ ಪಂಚಾಯತ್ ಕೆಲಸ ಮಲ್ತೊಂದು ಪುನಃ ಸುಷ್ಮಾ ತಾರನಾಥ್ ಜುಲೈ 5 ಆಜೆಕ್ ಶ್ರೀಲಂಕೋಡು ನಡೆತಿನ ಅಂತಾರಾಷ್ಟ್ರೀಯ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ ಭಾರತದ ಪ್ರತಿನಿಧಿಯಾದ ಶಾರ್ಟ್ ಪುಟ್ ಗೊಬ್ಬುಡು ಬಂಗಾರದ ಪದಕ ಗೆದ್ದಿದರು. ಅಂಚನೆ 100 ಮೀಟರ್ ಬಲಿಪದ ಪಂತುಡು ಬೊಳ್ಳಿ ಪದಕ, ತ್ರಿಬಲ್ ಜಂಪುಡು ಬೊಳ್ಳಿ ಪದಕ ಬೊಕ್ಕ ವುಮೆನ್ಸ್ ರಿಲೇಡ್ ಕಂಚದ ಪದಕ ಗೆದ್ದಿದರು. ಈ ಗೊಬ್ಬುದ ಕೂಟಡು 46 ಜನ ಗೊಬ್ಬಲಿನ ಬಿರ್ಸೇರು ಭಾರತದ ಪ್ರತಿನಿಧಿಲ ಹದಿತ್ತರು. ಅಂತಾರಾಷ್ಟ್ರೀಯ ಗೊಬ್ಬಲಿನ ಬಿರ್ಸೇರು ಒಟ್ಟು 670 ಜನ ಈ ಕೂಟಡು ಪಾಲ್ದೆ ತೊಂಡೆರು. ಕಟೀಲ್ ತಾಳಮದ್ದೊಳಿ ಸಪ್ತ ವರ್ಷಲ நடத்தொந்தித்தது ಕಟೀಲ್ದ ಭಕ್ತರು ಸಾಕಾರ ಕೊರೊಂದುಲಿருந்து ಕಟೀಲ್ ಶ್ರೀ ವೆಂಕಟರಮಣ ಆಸರಣ್ಣ ಪಂತೆರು. ಸೋಮವಾರ ಕಟೀಲ್ ಶ್ರೀ ಸರಸ್ವತಿ ಸದನುಡು 21ನೇ ವರ್ಷದ ಕಟೀಲ್ ತಾಳಮದ್ದೊಳಿ ಸಪ್ತ ಉದಿಪನ ಮಲ್ತದು ಪಾತಿರಿಯರು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ನಿಲೆಟ್ ಕಟೀಲ್ ಸರಸ್ವತಿ ಸದನುಡು 21ನೇ ವರ್ಷದ 7 ದಿನದ ಕಟೀಲ್ ತಾಳಮದ್ದೊಳಿ ಸಪ್ತ ಪಾಂಡವಾನಾಂ ಧನಂಜಯಾಹ ಸೋಮವಾರ ಶುರುವಾತಂಡು. ಕಟೀಲ್ ಶ್ರೀ ವೆಂಕಟರಮಣ ಆಸರಂಡ ತಾಳಮದ್ದೊಳಿ ಸಪ್ತ ಉದಿಪನ ಮಲ್ತೆರು. ಆಸರಣ್ಯರ ಪಾತಿರ್ದು ಕಟೀಲ್ ತಾಳಮದ್ದೊಳಿ ಸಪ್ತ ವರ್ಷಲ ನಡೆತೊಂದಿತ್ತದು ಕಟೀಲ್ದ ಭಕ್ತರು ಸಾಕಾರ ಕೊರೊಂದುಲ್ಲೆರು. ಕಟೀಲ್ ತಾಳಮದ್ದೊಳಿ ಸಪ್ತ ಇತ್ತೆ ಬಾರಿ ಪುದರ್ ಪಡೆತನೆಂದು ಪಂಡೆರು. ಕಟೀಲ ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪುನ ಶ್ರೀ ಅನಂತ ಪದ್ಮನಾಭ ಆಸರಣ್ಣ, ಕಮಲಾದೇವಿ ಪ್ರಸಾದ ಆಸರಣ್ಣ, ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿರಾಯನ ಈಶ್ವರ ಕಟೀಲ್, ಲೋಕಯ್ಯ ಸಾಲ್ಯಾನ್ ಕೊಂಡೇಲ, ಪದ್ಮನಾಭ ಕಟೀಲ್, ವಾಸುದೇವ ಆಚಾರ್ಯ ಕಿನ್ನಿಗೋಳಿ, ದಿನೇಶ್ ಶೆಟ್ಟಿ ಅಜಾರ್, ತಿಮ್ಮಪ್ಪ ಕೋಟ್ಯಾನ್, ಆದರ್ಶ ಶೆಟ್ಟಿ ಎಕ್ಕಾರ್, ರಾಜೇಶ್ ನಾಯಕ್ ಕಿನ್ನಿಗೋಳಿ, ರವಿರಾಜ್ ಆಚಾರ್ಯ ಬಜಪೆ, ಪ್ರಭಾಕರ ರಾವ್ ಪಾಲ್ದಿತ್ತೊಂಡೆರು. ವಾಸುದೇವ ಶೆಣೈ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತೆರು. ಸುರುತ ದಿನ ಹಟ್ಟಿಯಂಗಡಿ ರಾಮಭಟ್ಟ ಭರಿತಿನ ಶರಸೇತು ಯತಿಪೂಜೆ ಪ್ರಸಂಗದ ಕೂಟ ನಡೆತಂಡು. ತಾಳಮದ್ದಳಿ ಸಪ್ತೊಡು 2ನೇ ದಿನ ಪ್ರೊಫೆಸರ್ ಎಂ.ಎ. ಹೆಗ್ಡೆ ಬರಿತಿನ ಪಾಂಡವ ವನದಹನ, 3ನೇ ದಿನ ಸಂಕಯ್ಯ ಭಾಗವತಿರ್ನ ಸತ್ವ ಪರೀಕ್ಷೆ, 4ನೇ ದಿನ ದೇವಿದಾಸ ಬೊಕ್ಕ ಹಲಸಿನಹಳ್ಳಿ ನರಸಿಂಹ ಶಾಸ್ತ್ರಿ ಬರೆತಿನ ಗೀತೋಪದೇಶ ಸರಶಯ್ಯೆ, 5ನೇ ದಿನ ಪಾಂಡೇಶ್ವರ ವೆಂಕಟ ಕವಿ ಬರೆತಿನ
ಗಾಂಡೀವನಿಂದನೆ. 6ನೇ ದಿನ ಶ್ರೀಧರ ಡಿಎಸ್ ಬರೆತಿನ ಆದಿನಾರಾಯಣ ದರ್ಶನ. 7ನೇ ದಿನ ಐತಾರಕಾಂಡೆ ಒರ್ಮರೇಕ್ ಅಮೃತ ಸೋಮೇಶ್ವರ ಬೊಕ್ಕ ಶ್ರೀಧರ ಡಿಎಸ್ ಬರೆತಿನ ನರನಾರಾಯಣ ದರ್ಶನ. ಮಧ್ಯಾಹ್ನ 1 ಗೇರು ಸೊಪ್ಪೆ ಶಾಂತಪ್ಪಯ್ಯ ಬರೆತಿನ ಕರ್ಣಾರ್ಜುನ ಕಾಳಗ ಪ್ರಸಂಗುಲಿನ ಕೂಟ ನಡಪುಂಡು. ಆಖರಿದ ದಿನ ಬುಡ್ದು ಬಾಕಿ ಮಾತ ತಾಳಮದ್ದಳಿ ಕೂಟ ನಿಚ್ಚಲ ಬಯ್ಯ 4 ಗಂಟೆಗೂ ಶುರುವಾಪುಂಡು. ಪ್ರತಿ ವರ್ಷ ಕಟೀಲಿನಲ್ಲಿ ತಾಳಮದ್ದಲೆ ನಡೀತಾ ಇದೆ. ಈ ವರ್ಷವೂ ಪ್ರಾರಂಭ ಈ ದಿನ ಆಗ್ತಾ ಇದೆ. ಈ ತಾಳಮದ್ದಲೆ ನಿರಂತರವಾಗಿ ಸಾಗಲಿ, ಇದಕ್ಕೆ ಎಲ್ಲರ ಪ್ರೋತ್ಸಾಹ ಸಿಗಲಿ ಅಂತ ಹೇಳಿ, ಹಾಗೆಯೇ ಯಾರು ಇದಕ್ಕೆ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಸಹಕರಿಸ್ತಾರೋ ಅಂಥವರಿಗೆ ದೇವರು ಅನುಗ್ರಹ ಮಾಡಲಿ ಅಂತೇಳಿ ಪ್ರಾರ್ಥಿಸ್ತಾ, ಕುಡ್ಲದ ಕುಲಶೇಖರ ಪದವು ಮೇಗಿನ ಮನೆ ಪರಿಸರದ ಶ್ರೀ ಶನೀಶ್ವರ ಮಂದಿರನು ದೇವಸ್ಥಾನ ಸ್ವರೂಪಡು ಪೀರಾ ಕಟ್ಟೊಂದಿತ್ತದು ಬರ್ಪುನ ನವೆಂಬರ್ ತಿಂಗಳು ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪೆರೆ ಉಂಡೊಂದು ಸಮಿತಿದ ಗುರುಕಾರ್ಯರು ಕದ್ರ ನವನೀತ ಶೆಟ್ಟಿ ಸುದ್ದಿಕುಟ್ಟೋಡು ತೆರಿಪಾದಿರು. ಕುಡ್ಲದ ಕುಲಶೇಖರ ಪದವು ಮೇಗಿನ ಮನೆ ಪರಿಸರದ ಶ್ರೀ ಶನೀಶ್ವರ ಮಂದಿರದ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಕದ್ರ ನವನೀತ ಶೆಟ್ಟಿ ಸುದ್ದಿಕೊಟ್ಟೋಡು ಪಾತಿರ್ದು ಕರಿನ 25 ವರ್ಷ ತುಂಬು ಹಿಂದೂ ಯುವಸೇನೆ ಪದವು ಶಾಖೆ ಕಟ್ಟಾದಿನ ಶ್ರೀ ಶನೀಶ್ವರ ಮಂದಿರನು ದೇವಸ್ಥಾನ ಸ್ವರೂಪಡು ಪೀರ ಕಟ್ಟರೆ ಸಂಕಲ್ಪ ಮಲ್ತದು ಶಿಲಾನ್ಯಾಸ ನಡಪಾದ. ಶ್ರೀ ದುರ್ಗಾದೇವಿ ಮಹಾಗಣಪತಿ ಗುಡಿ ಸೇರಿದು ಶ್ರೀ ಶನೀಶ್ವರ ದೇವಸ್ಥಾನ ಕಟ್ಟನ ಕಾರ್ಯ ಬಿಳಿಚಿಲಡು ಉಂಡು. ಪರ್ಪನ ನವೆಂಬರ್ ತಿಂಗಳು ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾಂಡು ಪಂಡಿರು. ಈ ದುಂಬೆ ಮಂದಿರ ಕೈತಲು 8 ಸೆನ್ಸ್ ಜಾಗೆ ದೆತ್ತೊಂದುಂಡು. ನನಲ 10 ಸೆನ್ಸ್ ದೆತ್ತೊನ್ನ ಯೋಜನೆ ಉಂಡು. ಯೋಜನೆಗೆ ಒಟ್ಟು 3 ಕೋಟಿ ರೂಪಾಯಿ ಖರ್ಚು ಬೂರುಂಡು. 2018 ಪದವು ಶನೀಶ್ವರ ಪೂಜಾ ಸಮಿತಿ ಟ್ರಸ್ಟ್ ದಂಬಾಳ್ತೇಡು 7 ದಿನ ಚಾರಿತ್ರಿಕ ಶ್ರೀ ಸಂಗ್ರಹ ಮುಖ ಶನೀಶ್ವರ ಯಾಗುಡು ಪಾಲ್ದಿತುನ್ನ ಸಾರಗಟ್ಲೆ ಸ್ವಯಂ ಸೇವಕಿರ್ನ ಭಕ್ತಿರ್ನ ಭಕ್ತಿದ ಫಲವಾದ ಶನಿದೇವಿರ್ನ ದೇವಸ್ಥಾನ ಆವೊಂದುಂಡು. ಜುಲೈ 13 ಸಂಗ್ರಹ ಅಭಿಯಾನಗೂ ಚಾಲನೆ ಕೊರಿಯರೆ ಇದ್ದದು ಅಂದೆಕಾದ 11 ವಲಯ ಸಮಿತಿನ ಕಟ್ಟದನದ್ದು ನವನೀತ ಶೆಟ್ಟಿ ಪಂಡಿರು. ಮರ್ಯಾದೆ ಗುರುಕಾರ್ಯರು ಮೋನಪ್ಪ ಭಂಡಾರಿ, ಪ್ರಧಾನ ಕಾರ್ಯಂತರ ಕಿಶೋರ್ ಕೊಟ್ಟಾರಿ, ಮಾತೃ ಮಂಡಳಿ ಗುರುಕಾರ್ದಿ ವಿಜಯ್ ಅರುಣ್ ಸುದ್ದಿ ಕೊಟ್ಟೋಡಿದ್ದರು. ಒಂದು ಪೂರ್ಣ ಪ್ರಮಾಣದ ಶನಿದೇವರ ದೇವಸ್ಥಾನ ನಿರ್ಮಾಣ ಆಗಬೇಕು ಎನ್ನುವ ಒಂದು ಸಂಕಲ್ಪವನ್ನು ಶನೀಶ್ವರ ಪೂಜಾ ಸಮಿತಿಯವರು ಮಾಡಿ ಪದವು ಶಾಖೆಯ ಹಿಂದೂ ಯುವ ಸೇನೆಯ ಪದವು ಶಾಖೆಯ ಸರ್ವ ಸದಸ್ಯರು ಹಿಂದೂ ಯುವ ಸೇನೆಯ ಕೇಂದ್ರೀಯ ಸಮಿತಿಯ ಸಹಕಾರದೊಂದಿಗೆ ಆ ಶನಿದೇವರ ದೇವಸ್ಥಾನದ ನಿರ್ಮಾಣ ಕಾರ್ಯಕ್ಕೆ ಮುಂದಾದರು. ಮಂದಿರ ನಿರ್ಮಾಣದ ಕಾಮಗಾರಿಗೆ ಶಿಲಾನ್ಯಾಸ ಪೂಜ್ಯ ಒಡಿಯೂರು ಶ್ರೀಗಳ ಉಪಸ್ಥಿತಿಯಲ್ಲಿ ನೆರವೇರಿಸಿ ಮಂದಿರ ನಿರ್ಮಾಣ ಕಾರ್ಯಕ್ರಮ ಆರಂಭವಾಗಿದೆ. ನವೆಂಬರ್ ತಿಂಗಳಲ್ಲಿ ಬ್ರಹ್ಮಕಲಶೋತ್ಸವದ ಒಂದು ಯೋಜನೆಯನ್ನು ಮಾಡಿಕೊಂಡು ಕಾಮಗಾರಿಯನ್ನು ಮುಂದುವರಿಸ್ತಾ ಇದ್ದೇವೆ. ಆರಂಭದಲ್ಲಿ ಶನಿದೇವರ ದೇವಸ್ಥಾನ ಈ ನಿರ್ಧಾರ ಇತ್ತು. ಮುಂದೆ ಪ್ರಶ್ನಾಚಿಂತನೆಯಲ್ಲಿ ಅಲ್ಲಿ ದುರ್ಗಾ ಸಾನ್ನಿಧ್ಯ ಇದೆ, ಜೊತೆಯಲ್ಲಿ ಮಹಾಗಣಪತಿಯ ಒಂದು ಸಾನ್ನಿಧ್ಯ ಕೂಡ ಇರಬೇಕು ಎನ್ನುವ ಸೂಚನೆ ಬಂದ ಮೇರೆಗೆ ಸ್ವಲ್ಪ ನಮ್ಮ ಪ್ಲ್ಯಾನಲ್ಲಿ ಬದಲಾವಣೆ ಆಯಿತು. ಶನೀಶ್ವರ ಗುಡಿ ಪ್ರಧಾನವಾಗಿ ಇದ್ದು ಎಡಬಲಗಳಲ್ಲಿ ಮಹಾಗಣಪತಿ ಮತ್ತು ದುರ್ಗಾದೇವಿಯ ಗುಡಿಗಳನ್ನು ಕೂಡ ಜೊತೆಯಲ್ಲಿ ನಿರ್ಮಾಣ ಮಾಡಿ ಆ ಪರಿಸರದಲ್ಲಿ ಶ್ರೀದೇವಿಯ ಭಕ್ತರಿಗೂ ಮಹಾಗಣಪತಿಯ ಭಕ್ತರಿಗೂ ಅನುಕೂಲವಾಗುವ ಒಂದು ದೇವಸ್ಥಾನ ಈ ಶನೀಶ್ವರ ದೇವಸ್ಥಾನದ ಸಮುಚ್ಚಯದಲ್ಲಿ ನಿರ್ಮಾಣವಾಗುತ್ತಾ ಇದೆ. ಜುಲೈ 13ನೇ ತಾರೀಕು ಆದಿತ್ಯವಾರ ಬೆಳಿಗ್ಗೆ 9 ಗಂಟೆಗೆ ಜನ ಧನ ಸಂಗ್ರಹ ಅಭಿಯಾನ, ಇದರಲ್ಲಿ ಪ್ರತಿ ಮನೆಗೆ ಈ ಮಂದಿರ ನಿರ್ಮಾಣದ ಒಂದು ವಿಚಾರವನ್ನು ತಿಳಿಸುವಂತಹ ವ್ಯವಸ್ಥೆ, ಜೊತೆಯಲ್ಲಿ ಈ ಮಂದಿರ ನಿರ್ಮಾಣ ಮತ್ತೆ ಇನ್ನೂ 10 ಸೆನ್ಸ್ ಜಾಗ ಅದಕ್ಕೆ ಸೇರ್ಪಡೆಯಾಗಬೇಕಾಗಿದೆ. ಅದರ ಖರೀದಿಯ ಬಗ್ಗೆ ಕೂಡ ಬೇಕಾದಂತಹ ಮೌಲ್ಯದ ಸಂಗ್ರಹವನ್ನು ಈ ಜನ ಧನ ಸಂಗ್ರಹ ಅಭಿಯಾನದಲ್ಲಿ ಮಾಡುವವರಿದ್ದೇವೆ. ಕುಗ್ರಾಮ ಆದಿತ್ಯನ ಮಾಣಿಲ ಇತ್ತೆ ಸುಗ್ರಾಮ ಆತನಂದು ಪಂಡಿನ ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಇತ್ತೆ ಇಡೀ ಲೋಕ ಹಾಳ ಒಂದುಂಡು ನಮ್ಮ ತೆರಸು ನಿರ್ಮಲ ಆದಿತ್ತಂಡ ನೆತ್ತಿರು ಶುದ್ಧ ಆಪುಣಂದು ಪಂಡಿರು. ಮಾಣಿಲ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ಕ್ಷೇತ್ರದ ಸಾಮೂಹಿಕ ಲಕ್ಷ್ಮೀ ಪೂಜದ 15ನೇ ದಿನ ಐತಾರ 6 ಆಶೀರ್ವಚನ ಕೊರಿಯರು.
ಬಂಟ್ವಾಳ ತಾಲೂಕದ ಶ್ರೀಧಾಮ ಮಾಣಿಲದ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು 48 ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆ ನಡೆತೊಂದಿತ್ತದು ಐತಾರ 15 ದಿನದ ಕಾರ್ಯಕ್ರಮಟ್ಟು ಸಭಾಲೇಸು ಅಟ್ಟಣೆ ಮಲ್ತದಿತ್ತರು. ಸಮಿತಿದ ಪದಾಧಿಕಾರಿಗಳು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಬೊಕ್ಕ ಮಲ್ಲಬಿನ್ನೆರು, ಮಧುಸೂದನ್ ನಾಯಕ್, ಮೋಹನ್ ದಾಸ್ ಪೂಜಾರಿ ಬೊಕ್ಕ ಸರ್ವೇರಿಲ್ನ ಎತ್ಕೊಂಡರು. ಮಲಬಿನ್ನೆರು ಸತ್ಯಸಾಯಿ ಸೇವಾ ಸಮಿತಿ ಪ್ರಶಾಂತಿ ಕೇಂದ್ರದ ಮಧುಸೂದನ ನಾಯಕ್ ಪಾತಿರ್ದು ಬೊಳ್ಳಿ ಪರ್ಬದ ಶುಭ ಸಂದರ್ಭ ಲಕ್ಷ್ಮೀ ಪೂಜದ ಮಂಡಲೋತ್ಸವ ಕಾರ್ಯಕ್ರಮ ನಡೆತಂದುಂಡು. ಈ ಪೊರ್ತುಡು ನಮ್ಮ ಮಾಣಿಲ ಸ್ವಾಮಿಲೇನು ಮೆಚ್ಚೋಡು. ಮಾಣಿಲ ಸ್ವಾಮೀಜಿ ಪಂಡ ಆರು ಮಾಣಿಲಗ್ ಸೀಮಿತಾತ್ ಕರಾವಳಿದ ಮಾತ ಕಡಿಟ್ ಆಧ್ಯಾತ್ಮಿಕ ಕ್ರಾಂತಿ ಆವಂದುಂಡು. ಅವಳು ಮಾತ ತನ್ನನ್ನು ಸೇರ್ಸ ಒಂದು ಕೆಲಸ ಮಲ್ಪನ ಸುರೂತ ಸ್ವಾಮೀಜಿ ಮಾಣಿಲದಾರಂದು ಆರ್ಮೆಚ್ಚೆಗೆ ತಿರುಪಾಯಿರು. ಇದು ನನ್ನದು, ಈ ಕ್ಷೇತ್ರ ನಮ್ಮದು, ನನ್ನಿಂದ ನಮ್ಮದು, ಫ್ರಮ್ ಐ ಟು ವಿ ಟು ಹಿ ಅಂತ ಕರೆದಿದ್ದೇವೆ. ನಾನು, ನಾವು ಮತ್ತು ಅವನು ಅಂದರೆ ಶ್ರೀದೇವರು ಅಲ್ಲವೇ. ಈ ಒಂದು ಐಕ್ಯತಾ ಭಾವದಲ್ಲಿ ನಾವು ಸಮಾಜಮುಖಿಯಾಗಿ ಸೇರಿದಾಗ ಇಲ್ಲಿ 3 ವಿಚಾರಗಳು ಗಮನಕ್ಕೆ ಬರ್ತದೆ. ಒಂದು ಸೆಲ್ಫ್ಲೆಸ್ ಸರ್ವಿಸ್, ನಿಸ್ವಾರ್ಥವಾದಂಥ ಸೇವೆ. ನನ್ನಿಂದ ಏನು ಸಾಧ್ಯ ಇದೆ ಅದನ್ನು ಮಾಡ್ತಕ್ಕಂಥದ್ದು, ಏನೇ ಇರ್ಬೋದು. ಅದು ಸೇವೆ ಅಂತ ಹೇಳಿದ್ರೆ ಭಾಳ ದೊಡ್ಡದಾಗಿ ಬ್ಯಾನರ್ ಹಾಕಿ ಫೋಟೋ ಹೊಡೆದು ಪತ್ರಿಕೆಯಲ್ಲಿ ಪ್ರಚಾರ ಮಾಡ್ತಕ್ಕಂಥದ್ದಲ್ಲ. ಅದು ಸೆಲ್ಫ್ಲೆಸ್ ಸರ್ವಿಸ್, ನಿಸ್ವಾರ್ಥವಾಗಿರ್ತಕ್ಕಂಥ, ಯಾವುದೇ ಸ್ವಾರ್ಥ ಭಾವನೆ ಇಲ್ಲದೆ ಏನಿದ್ರು ಭಗವದ್ ಪ್ರೀತ್ಯರ್ಥವಾಗಿ ಮಾಡ್ತಕ್ಕಂಥದ್ದು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ಮಾಣಿಲ ಕ್ಷೇತ್ರ ತಾಪನೆ ಆಯ್ನ ಸುರೂಕು ಕುಗ್ರಾಮ ಆದಿತ್ತಿನ ಮಾಣಿಲ ಇತ್ತೆ ಸುಗ್ರಾಮ ಆತಂಡು. ಇತ್ತೆ ಇಡೀ ಲೋಕ ಹಾಳ ಒಂದುಂಡು, ದ್ವೇಷ ಭೇದ ಭಾವ ಹೆಚ್ಚೊಂದುಂಡು, ದಮ್ಮುಡು ನರಮಾಣಿನ ಜೀವನ ಉಂಡು. ತೆನಸು ಸ್ವಚ್ಛ ಆದಿತ್ತಂಡ ನೆತ್ತರು ಶುದ್ಧ ಆಪುಂಡು. ನೆತ್ತರು ಶುದ್ಧ ಆದ ಶರೀರ ಇಡೀ ಪರಿತಂಡ ಶರೀರ ಇಡೀ ಲವಲವಿಕೆಡುಪುಂಡು. ಇಡೀ ಲೋಕ ಈ ಯೋಚನೆ ಮಲ್ಪಡುವುದು ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂಡಿರು. ಎಲ್ಲ ಸಂತ ಶ್ರೇಷ್ಠರು, ಮುನಿಗಳು, ದಾರ್ಶನಿಕರು, ಜ್ಞಾನಿಗಳು, ಎಲ್ಲರೂ ವಿಪ್ರರು ಎಲ್ಲ ಸೇರಿ ಜಗತ್ತನ್ನು ಶುದ್ಧಗೊಳಿಸಬೇಕು ಅಂತಾದರೆ ಭಕ್ತಿ ಮಾರ್ಗ ಭಾಳ ಮುಖ್ಯ. ಪರಿಣಾಮ ಸಂಕೀರ್ತನೆ, ಶ್ರೋತ್ರ ಪಠಣದಿಂದ ಇದನ್ನೆಲ್ಲ ಮಾಡಲಿಕ್ಕೆ ಸಾಧ್ಯ ಇರುವಂಥದ್ದು. ಉಚ್ಛ್ವಾಸ ಮತ್ತು ನಿಶ್ವಾಸ ಇದು ಏರಿಳಿತ ಆಗೇ ಆಗ್ತಾ ಇರ್ತದೆ ನಿಮ್ಮ ದೇಹದಲ್ಲಿ. ಆದರೆ ಇದೊಂದು ದಿವಸ ಸ್ತಬ್ಧ ಆಗುವ ಮೊದಲು, ಎಲ್ಲ ಕತೆ ಮುಗಿಯೋ ಮೊದಲು ನಿಮ್ಮನ್ನು ಆತ್ಮೋನ್ನತಿ ಮಾಡತಕ್ಕಂಥ ಉದ್ಗಾರವೇ ಇರುವಂಥದ್ದು ಶ್ರೀಧಾಮ ಎಲ್ಲರ ಆತ್ಮಧಾಮವಾಗಿ ಬೆಳಗಬೇಕು ಅನ್ನೋದೇ ಗುರುಗಳ ಮತ್ತು ತಾಯಿಯ ಪ್ರೇರೇಪಣೆ. ಆ ನಿಟ್ಟಿನಲ್ಲಿ 4 ದಿನವರೆಗೆ ನಡೆಯತಕ್ಕಂಥ ಎಲ್ಲ ಕಾರ್ಯಕ್ರಮಗಳು ಯಶಸ್ವಿಯಾಗಲಿ, ಎಲ್ಲರಿಗೂ ಆತ್ಮಸ್ಥೈರ್ಯವನ್ನು ಕೊಡಲಿ, ಮಕ್ಕಳ ಭವಿಷ್ಯತ್ತು ಉಜ್ವಲವಾಗಲಿ, ಜಗತ್ತಿನಲ್ಲಿ ಧರ್ಮ ಶಿಕ್ಷಣಕ್ಕೆ ಮತ್ತಷ್ಟು ಶಕ್ತಿಯನ್ನು ಕೊಡ್ತಕ್ಕಂಥ ಭಾರತೀಯತೆಯನ್ನು ಬೆಳೆಸಲಿಕ್ಕೆ ಬೇಕಾದಂಥ ದಿವ್ಯ ಶಕ್ತಿ ಪ್ರಭಾವಿತವಾಗಿ ದೇಶಾದ್ಯಂತ ಬೆಳಗಿ ಬರಲಿ. ಗುಜರಾತದ ಉದ್ಯಮಿ ಮೋಹನದಾಸ ಪೂಜಾರಿ ಮಲ್ಲಬಿನ್ನೆರಾದು ಪಾಲ್ದೆತೊಂಡಿರು. ಶ್ರೀ ಮಹಾಲಕ್ಷ್ಮಿ ಸೇವಾ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ರೇವತಿ ಪೆರ್ನೆ, ಬರವು ಕಲ್ಪನಾರ್ ಅಶೋಕ್ ಮಾಂಬಾಡಿ, ಶ್ರೀ ಮಹಾಲಕ್ಷ್ಮಿ ಪ್ರತಿಷ್ಠಾನ ಟ್ರಸ್ಟ್ದ ವನಿತಾ ವಿಠಲ ಶೆಟ್ಟಿ, ಶ್ರೀಧಾಮ ಮಿತ್ರ ವೃಂದದ ಗುರುಕಾರ್ಯರು ಬಾಲಕೃಷ್ಣ ರೈ ಧಾರ್ಮಿಕ ಸಭೆಟ್ ಪಾಲ್ದೆತೊಂಡಿರು. ಕಂಕನಾಡಿ ಗರುಡಿ ಬಿಲ್ಲವ ಸೇವಾ ಸಮಾಜದ ವರ್ಷದ ಮಾಸಭೆ ಬರವು ಕಲ್ಪನಕ್ಲೆಗ್ ಪಣವು ಸಹಾಯ ಕೊರ್ಪನ ಪ್ರತಿಭಾ ಪುರಸ್ಕಾರ ತಮ್ಮನದ ಕಾರ್ಯಕ್ರಮ ಸಂಘದ ಗುರುಕಾರ್ಯರು ಜೆ ದಿನೇಶ್ ಅಂಚನ್ ಗುರುಕಾರ್ಮಿಡ್ ಕಂಕನಾಡಿ ಗರಡಿ ಕ್ಷೇತ್ರದ ಸರ್ವ ಮಂಗಳ ಸಮಾಗಮಗಳು ನಡೆದರು. ಕಂಕನಾಡಿ ಗರುಡಿ ಬಿಲ್ಲವ ಸೇವಾ ಸಮಾಜದ ವರ್ಷದ ಮಾಸಭೆ ಬರವು ಕಲ್ಪನಕ್ಲೆಗ್ ಪಣವು ಸಹಾಯ ಕೊರ್ಪನ ಪ್ರತಿಭಾ ಪುರಸ್ಕಾರ ತಮ್ಮನದ ಕಾರ್ಯಕ್ರಮ ಸಂಘದ ಗುರುಕಾರ್ಯರು ಜೆ ದಿನೇಶ್ ಅಂಚನ್ ಗುರುಕಾರ್ಮಿಡ್ ಕಂಕನಾಡಿ ಗರಡಿ ಕ್ಷೇತ್ರದ ಸರ್ವ ಮಂಗಳ ಸಭಾಂಗಣಡು ನಡೆತಂಡು. ಸಂಘದ ಪ್ರಧಾನ ಕಾರ್ಯಂತರ ವಿಶ್ವನಾಥ ಕರ್ಕೇರ ವರ್ಷದ ವರದಿನ ದುಂಬುದಿಯೇರು. ಪಣವುದ ಗುರುಕಾರ್ಯರು ಚಂದ್ರಹಾಸ ಕಟ್ಟಪುಣಿ ಲೆಕ್ಕಪತ್ರ ದುಂಬುದಿಯೇರು. ಸಂಘದ ಒತ್ತು ಗುರುಕಾರ್ಯರು ರಾಮಚಂದ್ರ ಸುವರ್ಣ ಸಂಘದ ನಿರ್ಣಯದ ಓಲೆ ಓದದು ಪಂಡೇರು. ಪಿಎಚ್ಡಿ ಪದವಿ ಪಡೆಯಿನ ಸಂಜಿತ್ ಎಸ್ ಅಂಚನ್ ಗೊಬ್ಬದ ಬಿರ್ಸೇರು ಶ್ರೇಯಸ್ ಎನ್ ಪ್ರವೀಣ್ ಬೊಕ್ಕ ಮಮತಾ ಪ್ರವೀಣ್ ರೆಗ್ ತಮ್ಮನದ ಮರ್ಯಾದೆ ಮಲ್ತೇರು. ಮಿತ್ತ ಶ್ರೇಣಿಡು ಪಾಸಾಯಿನ 10ನೇ ಕ್ಲಾಸ್ದ 24 ಜೋಕ್ಲೆಗ್ 12ನೇ ಕ್ಲಾಸ್ದ 20 ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರದ ಮರ್ಯಾದೆ ಮಲ್ತೇರು. ಜಯರಾಜ್ ಅರೆನ ಅಪ್ಪೆನ ಪುದರಡು ನೆಂಪುಗಾದ ಕೊರ್ಪುನ ಪಣವು ಸಾಯನು 10ನೇ ಕ್ಲಾಸ್ದ ಬಾರಿ ಹೆಚ್ಚ ಮಾರ್ಕ್ ದಿತ್ತಿನ ಸಂಜನಾಗ ಕೊರ್ದು ಎಡ್ಡೆಪ್ಪು ಬೈಕೇರು. ಈ ಪೊಟ್ಟುಡು ಸಂಘದ ಸುತ್ತುಗು ಸೇರ್ದಿನ ಗ್ರಾಮದ ಬರವು ಕಲ್ಪನಾ ಜೋಕ್ಲೆಗ್ ಸುಮಾರು 4 ಲಕ್ಷ ರೂಪಾಯಿನು ಬರವು
ಬರೋಕಲ್ಪರೆ ಪಣವು ಸಾಯಾದ ಪಟ್ಟಿಯರು ಸಂಘದ ದುಂಬುದ ಗುರ್ಕಾರ್ಯರು ಗೋಪಾಲ ಪೂಜಾರಿ, ಮೋಹನ್ ಪಡೀಲ್, ಮಹಾಬಲ ಪೂಜಾರಿ, ಕೆ ಧರ್ಮಪಾಲ, ಪ್ರಭಾಕರ ಅಮೀನ್, ಭರತೀಶ್ ಅಮೀನ್ ಸಬಿಟ್ಟು ಪಾಲ್ದಿತ್ತೊಂಡೇರು. ಕರಿದು ಪೋಯಿನ ಅಕ್ಲಿನ ಪುದರಡು ವಿದ್ಯಾನಿಧಿ ಕೊರೊಂದಿತ್ತದು ಅಕ್ಲಿನ ನೆಂಪು ಮಲ್ತೊಂದು ಶೇಖರ ಮರುಳಿ ನುಡಿ ನಮಸ್ಕಾರ ಸಂದಾಯರು. ದೇವದಾಸ ಮರುಳಿ ಕಾರ್ಯಕ್ರಮ ಸುಧಾರ್ತೆರು. ಜತೆ ಕಾರ್ಯಂತಿರು ನಿತೀಶ್ ಸಾಲ್ಯಾನ್ ಸೊಲ್ಮೆ ಸಂದಾಯರು. ಬಹುಶಃ ಉದ್ದೇಶ ಇದೆ ಆನಿದ ಸಾರತ್ವ ಹೊರಮಡ್ತು ಸಂಪತ್ತ ಮೂಜೆಟ್ಟು ಪ್ರಾರಂಭ ಆನಾಗ ಆ ಹಿರಿಯರ್ನಕ್ಕೂ ಹೆಚ್ಚಿನ ಒಂಜಿ ಸಾಧಿನ ತೋಜಾದು ಕೊಡ್ತಾರ ಅತ್ತನ ಹೆಚ್ಚಿನ ಒಂಜಿ ಉದ್ದೇಶ ಒಂದು ಇದು ಕೆಲಸ ಕಾರ್ಯ ಮಾಡ್ತಿದ್ದಾರ ಆತ್ ಬಂಗೋಡು ಆನಿದ ಕಾಲೋಡು ಕೆಲಸ ಮಾಡ್ತಾರ ಆ ಉದ್ದೇಶದ ಪ್ರತಿ ಒಂಜಿ ಹಂತ ಹಂತಲ್ಲ ಇನ್ನು ಪಾಲನೆ ಅಂತೊಂದು ಬೈದು ಈ ಸಂಸ್ಥೆದ ಮಾತ ಪದಾಧಿಕಾರಿ. ನಮ್ಮ ತುಳುನಾಡ ಕರಾವಳಿ ಭಾಗಡು ಹಲವಾರು ಗರವಡಿಲುಲ್ಲ ಆ ಗರವಡಿಲದ ಹಲವಾರು ಕಾರ್ಯಭಾಗಡು ಎಡೆಡ್ಡೆ ಕಾರ್ಯಕ್ರಮ ನಡಪಡು ಇನಿಗೆ ಈ ಪ್ರಧಾನವಾದ ಉಂಚಿದ್ದಿ ಕಂಕನಾಡಿ ಗರಡಿಡ್ಲ ನಿಖಲ್ ಮಾತ ಗೊತ್ತಿತ್ತಿಲ್ಲ ಕನೆ ನಿಖಲ್ ಮಾತೆಲ್ಲ ಭಾಗಿಯಾದ ಅಲ್ತ ಪ್ರತಿಯೊಂದು ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪಡು ಒಂದು ಸಮಾಜದ ಕರ್ತವ್ಯ ಅಲ್ಲ ಅಂತ ನಮ್ಮ ಹಿರಿಯರು ಆಚರಣೆ ಮಲ್ತೊಂದು ಬತ್ತಿನ ತುಳು ಸಂಸ್ಕೃತಿನ ಇತ್ತದ ಜೋಕ್ಲೆಗು ತೆರಿಪವನ ಕಾರ್ಯ ಅಗತ್ಯ ಮಲ್ಪುಡಾತರಿಂದ ಒಡಿಪು ಜಿಲ್ಲಾ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕಿ ಪೂರ್ಣಿಮಾ ಪಂತೆರು ಒಡಿಪುದ ಜಗನ್ನಾಥ ಭವನೋಡು ಮದರಿಂಗಿದ ರಂಗ್ ಕಾರ್ಯಕ್ರಮ ಉದೀಪನ ಮಲ್ತದ ಅರ್ಪಾತಿರಿಯರು. ಒಡಿಪು ತುಳುಕೂಟ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಒಡಿಪು ಬೊಕ್ಕ ತುಳುನಾಡ ಧ್ವನಿ ತುಳು ಅಂತರ್ಜಾಲ ಪತ್ರಿಕೆ ದಾನಿಲಿಟ್ಟು ಒಡಿಪುದ ಜಗನ್ನಾಥ ಸಭಾಭವನೋಡು ಮದಿರೆಂಗಿದ ರಂಗ್ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರು. ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಒಡಿಪುದ ಸಹಾಯಕ ನಿರ್ದೇಶಕರು ಪೂರ್ಣಿಮಾ ಕಾರ್ಯಕ್ರಮ ಉದೀಪನ ಮಲ್ತದು ಪಾತಿರ್ದು ನಮ್ಮ ಹಿರಿಯರು ಆಚರಣೆ ಮಲ್ತೊಂದು ಬತ್ತಿನ ತುಳು ಸಂಸ್ಕೃತಿನ ಇತ್ತದ ಜೋಕ್ಲಿಗೆ ತೆರಿಪವನ ಕಾರ್ಯ ಅಗತ್ಯ ಮಲ್ಪೊಡಾತನಂದು ಪಂಡಿರು. ತುಳುಕೂಟ ಒಡಿಪುದ ಗುರ್ಕಾರ್ಯರು ಜಯಕರ ಶೆಟ್ಟಿ ಇಂದ್ರಾಳಿ ಪಾತಿರ್ದು ತುಳುನಾಡದ ಪ್ರಕೃತಿ ಸಂಪತ್ತುನು ಜೋಕ್ಲೆಗ್ ಪೊಲಬು ಮಲ್ತ ಕೊರ್ಪುನ ಕೆಲಸ ಮಲ್ಪೊಡು. ತುಳು ಭಾಷೆಗ್ ಮರ್ಯಾದೆ ತಿಕ್ಕೊಡುಂದಾಂಡ ತುಳು ಭಾಷೆ ಸಂಸ್ಕೃತಿನ ಲೋಕಗೂ ಪೊಲಬು ಮಲ್ತ ಕೊರುಡು ಪಂಡಿರು. ಪುಲಮರ್ದ ಪಂಡಿತರು ಭಾಸ್ಕರ ಪೂಜಾರಿ ಹಿರಿಯಡ್ಕದರೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ಮಲ್ಪೆ ಶ್ರೀ ಜ್ಞಾನ ಜ್ಯೋತಿ ಭಜನಾ ಮಂದಿರದ ರಾಧಾಕೃಷ್ಣ ಮೆಂಡನ್, ಉದ್ಯಮಿ ಶ್ರುತಿ ಜಿ ಶೆಣೈ, ಬೆಳಪು ಪೊಂಜೋಲಿನ ಬೊಕ್ಕ ಜೋಕ್ಲೆನ ಕಲ್ಯಾಣ ಸಂಸ್ಥೆದ ತಾಪಕ ಗುರ್ಕಾರ್ದಿ ಜೇಬಾ ಸುಲ್ದಾನ ಪಾಲ್ದೆತ್ತೊಂಡಿರೋ. ಬರೋ ಕಲ್ಪನಕ್ಲೆಗ್ ಇರಿಡ್ದ ಪೀಪಿ ಉರಿಪುನ ಪೆಲತರಿದ ಪೊಂದುಕೊಲು ದಿಪ್ಪುನ ಅಂಗೈಕ್ ಮದರಿಂಗಿ ದೀಪುನ ತುಳುನಾಡದ ಕಾಡು ಬೊಕ್ಕ ನಾಡು ತಿಕ್ಕುನ ಪರಂದುಲಿನ ಗುರ್ತ ಮಲ್ಪುನ ತಾರೆದ ತಿರಿಟ್ ವಸ್ತುಲೇನು ತಯಾರು ಮಲ್ಪುನ ಕೇಶಾಲಂಕಾರ ತುಳು ಲಿಪಿಟ್ಟು ಬರೆಪುನ ಬೊಕ್ಕ ತುಳು ರಸಪ್ರಶ್ನೆ ಇಂಚಿತ್ತಿ ಪಂತೋಲು ನಡತಂಡ. ವಿಶೇಷತೆ ಪಟ್ಟ ಪ್ರತಿ ಒಂದು ಕಾರ್ಯಕ್ರಮಗಳ ಒಂದು ಸಂಚಾರ ಇದೆ. ಕೆತ್ತೂರು ದೊಡ್ಡ ನಾಟಕ ಮಾಡ್ತಾ ಇತ್ತು, ಎಸ್.ವಿ. ಪೈಯಾಗಿ ಕಾದಂಬರಿ ಪ್ರಶಸ್ತಿ ಇತ್ತು, ಮಧ್ಯರಂಗದ ಗೀತ ಗಾಯನ ಬದ್ದ ಆಗಿದ ದೇಶದ ಕಾರ್ಯಕ್ರಮ ಇಂಥ ಬೇರೆ ಬೇರೆ ನಿತ್ಯ ನಿರಂತರ ಕಾರ್ಯಕ್ರಮವನ್ನು ಸಂಚಾಲಕರ ನೇತೃತ್ವವನ್ನು ಉಡುಪಿ ತುಳುಕೂಟ ಮತ್ತೊಂದು ಉದ್ದೇಶ ಗೀತೆ ಇದೆ ಬಂಡ ನಮ್ಮ ತುಳುವೇರು ನನ್ನ ತುಳುನಾಡದ ಋಣ ಉಂಟು, ತುಳು ಮಲ್ಲದ ಋಣ ಉಂಟು. ಈ ಒಂದು ಕಾರ್ಯಕ್ರಮ ವಿಶೇಷ ಆಯ್ನಂಚಿನ ಅವಳ ನಮ್ಮ ತುಳುದ ಈ ಮದರಂಗಿದಲ್ಲಿ ರಂಗ್ ಕಾರ್ಯಕ್ರಮದ ಮುದರಳು ನಮ್ಮ ತುಳುದ ಸುಮಾರು ವಿಷಯವಾದ ನಮ್ಮ ಆಚಾರ ವಿಚಾರದ ನಮ್ಮ ಗೊಬ್ಬು ಅಂಚನೆ ನಮ್ಮ ಒಲಿದು ಮಲ್ಪುನಂಚಿನ ಪಿಂಪಿ ಮಲ್ಪುನು ಅಂಚನೆ ಒಲಿದು ಸುಮಾರು ಒಂದು ಕಲಾಕೌಶಲ್ಯ ಮಲ್ಪುನಂಚಿನ ಒಂದು ಕೆಲಸ.
ಪಡುಕುತ್ಯಾರ್ ಆನೆಗುಂದಿ ಮಹಾಸಂಸ್ಥಾನದ ಶ್ರೀಕಾಳಹಸ್ತೇಂದ್ರ ಸರಸ್ವತಿ ಸ್ವಾಮೀಜಿಯರ್ನ 21ನೇ ವರ್ಷದ ಚಾತುರ್ಮಾಸ್ಯ ವ್ರತಾಚರಣೆ ಜುಲೈ 10 ಪಡುಕುತ್ಯಾರ್ದ ಮೂಲ ಮಠಟು ಶುರುವಾಪಣುಂದು ಶ್ರೀಧರ ಆಚಾರ್ಯ ವಡೇರ ಹೋಬಳಿ ಪಂತೆರು. ಆನೆಗುಂದಿ ಪ್ರತಿಷ್ಠಾನ ಬೊಕ್ಕ ಚಾತುರ್ಮಾಸ್ಯ ವ್ರತ ನಿರ್ವಹಣಾ ಸಮಿತಿ ಗುರುಕಾರ್ಯರು ವಿ ಶ್ರೀಧರ ಆಚಾರ್ಯ ವಡೇರೆ ಹೋಬಳಿ ಕಾಪುಡು ಸುದ್ದಿಕೂಟೋಡು ಪಾತಿರ್ದ ಸ್ವಾಮೀಜಿಯರ್ನ ಚಾತುರ್ಮಾಸ್ಯ ವ್ರತಾಚರಣೆದ ಮಾಹಿತಿ ಕೊರಿಯರು. ಪಡುಕುತ್ಯಾರ್ ಆನೆಗುಂದಿ ಮಹಾಸಂಸ್ಥಾನದ ಪೀಠಾಧೀಶರು ಶ್ರೀ ಕಾಳಹಸ್ತೇಂದ್ರ ಸರಸ್ವತಿ ಸ್ವಾಮೀಜಿಯರ್ನ 21ನೇ ವರ್ಷದ ಚಾತುರ್ಮಾಸ್ಯ ವ್ರತಾಚರಣೆ ಜುಲೈ 10 ಶುರುವಾದ ಸೆಪ್ಟೆಂಬರ್ 7 ಮುಟ್ಟ ಪಡುಕುತ್ಯಾರ್ ಮೂಲ ಮಠಟು ನಡಪುಂಡು. 10 ಪುಲ್ಯಕಾಂಡೆ 5 ಗಂಟೆಗೆ ಶ್ರೀ ಕರಾರ್ಜಿತ ದೇವತಾ ಪೂಜೆ, ಶ್ರೀ ವಿಶ್ವಕರ್ಮ ಯಜ್ಞ, ಚಾತುರ್ಮಾಸ್ಯ ವ್ರತ ಸಂಕಲ್ಪ ವಿಧಿ 5 ಬೊಕ್ಕ ಶ್ರೀ ಗುರುಪಾದುಕಾ ಪೂಜೆ ನಡಪುಂಡು. ಮಧ್ಯಾಹ್ನ 12 ಗಂಟೆಗೆ ನಡಪುನ ಧಾರ್ಮಿಕ ಸಭೆಟ್ ಮಹಾಸಂಸ್ಥಾನ ಸುತ್ತುದ 22 ದೇವಸ್ಥಾನುಲಿನ ಧರ್ಮದರ್ಶಿಲು ಪಾಲ್ದಿತ್ತುಮಿರಂದು ಆರ್ಪಂಡೇರು. ಚಾತುರ್ಮಾಸ್ಯ ಪೊರ್ತುಡು ವೈದಿಕ ಕಾರ್ಯಕ್ರಮಲಿಗೆ ಸಮಾಜದ ಮಾತಾ ಹಿರಿಯ ಕಿರಿಯ ವೈದಿಕಿಯರು ಶ್ರೀ ಸರಸ್ವತಿ ಪೂರ್ವ ಛಾತ್ರ ಸಂಘದಕುಲು ದುಂಬಾಳ್ತೆ ವಯಸ್ಸರೆ ಇತ್ತದು ಪಡುಕುತ್ಯ ಶ್ರೀ ನಾಗಧರ್ಮೇಂದ್ರ ಸರಸ್ವತಿ ಸಂಸ್ಕೃತ ವೇದ ಸಂಜೀವಿನಿ ಪಾಠ ಶಾಲೆದ ವಿದ್ಯಾರ್ಥಿಗಳು ಪಾಲ್ದಿತ್ತುನ್ವೇರು. 2 ತಿಂಗುಲ್ದ ಚಾತುರ್ಮಾಸ್ಯ ಕಾಲದ ಪೊರ್ತುನು ಮಹಾಸಂಸ್ಥಾನ ಸುತ್ತುದ 22 ದೇವಸ್ಥಾನುಲಿಗೆ ಪಾಲು ಮಲ್ತು ಕೊಡ್ತುಂಡು. ಜುಲೈ 22 ಗುರುಕ್ಲಿನ ಜನ್ಮ ವರ್ಧಂತಿದಾನಿ ವರ್ಷಗೂ 1 ಸರ್ತಿ ನಡಪುನ ಜಗದ್ಗುರುಕ್ಲಿನ ಸುಲಭಾರ ಸೇವೆ ನಡಪಾಯರೆ ಭಕ್ತರಿಗೆ ಅವಕಾಶ ಉಂಡು. ಆಗಸ್ಟ್ 10 ಶ್ರೀ ಸರಸ್ವತಿ ಮಾತೃ ಮಂಡಳಿದ ನಿಲಿಟ್ ಮಾತೃ ವಂದನಾ ಕಾರ್ಯಕ್ರಮ ನಡಪೆರೆ ಉಂಡೊಂದು ಶ್ರೀಧರ ಆಚಾರ್ಯ ವಡೇರ ಹೋಬಳಿ ತೆರಿಪಾಯರು. ಸಮಿತಿದ ಪಣವು ಗುರುಕಾರ್ಯರು ಅರವಿಂದ ಆಚಾರ್ಯ ಬೆಳುವಾಯಿ, ಗುರುಸೇವಾ ಪರಿಷತ್ ಗುರುಕಾರ್ಯರು ಗಣೇಶ್ ಆಚಾರ್ಯ ಕೆಮ್ಮಣ್ಣು, ಮಾತೃ ಮಂಡಳಿ ಗುರುಕಾರ್ದಿ ಸಂಧ್ಯಾ ಲಕ್ಷ್ಮಣ ಆಚಾರ್ಯ, ಜಿಟಿ ಆಚಾರ್ಯ ಬೊಂಬಾಯಿ, ರತ್ನಾಕರ ಆಚಾರ್ಯ ಉದ್ಯಾವರ, ಜಯಕರ ಆಚಾರ್ಯ ಕರಂಬಳ್ಳಿ, ದೀಪಾ ಸುರೇಶ್ ಆಚಾರ್ಯ ಸುದ್ದಿ ಕೊಟ್ಟುಡಿತ್ತರು. ಗುರುಗಳ ಚಾತುರ್ಮಾಸವನ್ನು ಜುಲೈ 10ರಿಂದ ಸೆಪ್ಟೆಂಬರ್ 7 ತನಕ ನಡೆಯುವಂಥ ಚಾತುರ್ಮಾಸ ಗುರುಗಳ 21ನೆಯ ಚಾತುರ್ಮಾಸ. ಇದರಲ್ಲಿ ಮೊದಲಿಗೆ ಗುರು ಪೂರ್ಣಿಮೆ ದಿನ ಗುರುಗಳು ಚಾತುರ್ಮಾಸಕ್ಕೆ ಕೂತ್ಕೊಳ್ಳುವಂಥ ದಿನ. ಈ ಮೊದಲೇ ಎಲ್ಲ ದೇವಸ್ಥಾನಕ್ಕೂ ನಮ್ಮ ಕರಾವಳಿ ಮತ್ತು ಕೇರಳ ಮತ್ತು ಮುಂಬೈ ರಾಜ್ಯದಲ್ಲಿರುವಂಥ 21 ದೇವಸ್ಥಾನಕ್ಕೂ ಕೂಡ ಭೇಟಿ ನೀಡಿ ಗುರುಗಳು ದೇವರ ಆಶೀರ್ವಾದವನ್ನು ಪಡೆದು ಈ ಒಂದು ಚಾತುರ್ಮಾಸಕ್ಕೆ ಕೂತ್ಕೊಳ್ಬೇಕು ಅಂತೇಳಿ ಮೊದಲಿಂದು ನಮ್ಮ ಮಠದ ಪರಂಪರೆಯಂತೆ ನಡ್ಕೊಂಡು ಬಂದಿದ್ದೇವೆ. 95% ಅಧಿಕ ಅಂಕ ಗಳಿಸಿದಂಥ SSLC, PUC, ಡಿಗ್ರಿ ಅವರಿಗೆಲ್ಲ ಅಭಿನಂದನೆ ಇದೆ. ಹಾಗೆ ರ್ಯಾಂಕ್ ಹೋಲ್ಡರ್ಸ್ ಮತ್ತು PhD ಹೋಲ್ಡರ್ಸ್ ಅವರಿಗೆ ಡಾಕ್ಟರೇಟ್ ಪದವಿದವರಿಗೆಲ್ಲ ಅಭಿನಂದನಾ ಕಾರ್ಯಕ್ರಮವನ್ನು 22ನೇ ತಾರೀಕಿನಂದು ಆಯೋಜಿಸಲಿಕ್ಕಿದ್ದೇವೆ. ಹಾಗೆ ಮತ್ತು ತುಲಾಭಾರ ಸೇವೆ ಕಾರ್ಯಕ್ರಮ ಕೂಡ ಇದೆ. ಮತ್ತು ಯುವಜನರಿಗೆ ನಮ್ಮ ಸಮಾಜದ ಪಂಚಶಿಲ್ಪಗಳಲ್ಲಿ ಹೆಚ್ಚಿನ ಕಾಳಜಿ ವಹಿಸುವಂತಹ ನಿಟ್ಟಿನಲ್ಲಿ ಅದರ ಇಂಪಾರ್ಟೆನ್ಸ್ ಏನು, ಅದರ ಬಗ್ಗೆ ಒಂದು ಕಾಳಜಿ ಹುಟ್ಟಿಸುವಂಥ ನಿಟ್ಟಿನಲ್ಲಿ ಪಂಚಶಿಲ್ಪಗಳ ಒಂದು ತರಬೇತಿ ಅವರಿಗೆ ಯಾವ ರೀತಿ ಅದರ ಬಗ್ಗೆ ಒಂದು ವಿಚಾರಗೋಷ್ಠಿ ಕೂಡ ನಡೀಲಿಕ್ಕಿದೆ. ಅದು ಆಗಸ್ಟ್ 24ನೇ ತಾರೀಕಿನಂದು ಮಾಣಿಲ ಶ್ರೀಧಾಮ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ದುಂಬಾಳ್ತಿಡು ಶ್ರೀ ವರಮಹಾಲಕ್ಷ್ಮಿ ವ್ರತಾಚರಣೆದಲ್ಲಿ ಕೊಡು 48 ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆ ನಡೆತೊಂದುಂಡು. ಐತಾರ 15ನೇ ದಿನದ ಕಾರ್ಯಕ್ರಮ ನಡೆತಂಡು. ಬಂಟ್ವಾಳ ತಾಲೂಕುದ ಮಾಣಿಲ ಶ್ರೀಧಾಮ ಶ್ರೀ ದುರ್ಗಾ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ದುಂಬಾಳ್ತಿಡು ಶ್ರೀ ವರಮಹಾಲಕ್ಷ್ಮಿ ವ್ರತಾಚರಣೆದಲ್ಲಿ ಕೊಡು 48 ದಿನದ ಸಾಮೂಹಿಕ ಶ್ರೀ ಲಕ್ಷ್ಮೀ ಪೂಜೆ ಜೂನ್ 22 ಶುರುವಾದ ನಡೆತೊಂದುಂಡು. ಆಗಸ್ಟ್ 8 ಮುಟ್ಟ ನಡಪುನ ಈ ಧಾರ್ಮಿಕ ವಿಶೇಷ ಕಾರ್ಯಡು ಐತಾರ 15ನೇ ದಿನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ನಿಚ್ಚಲ ಶ್ರೀನಾಗದೇವಿಯರ್ನ ಪೂಜೆ, ಗೋಮಾತಾ ಪೂಜೆ, ಬಾಲಭೋಜನ, ಸಾಮೂಹಿಕ ಕುಂಕುಮಾರ್ಚನೆ, ಮಹಾಪೂಜೆ,
ವಾಯನದಾನ ನುಪ್ಪು ಪ್ರಸಾದ ಸೇವೆ ನಡೆತೊಂದುಂಡು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಇತದ್ ಆಗಸ್ಟ್ 7 ಮುಟ್ಟಲ ನಿಚ್ಚಲ ಕಾಂಡೆ 6 ಗಂಟೆಗೂ ಗಣಪತಿ ಹೋಮ, ಶ್ರೀ ವಿಠೋಬ ರುಕುಮಾಯಿ ಧ್ಯಾನ ಮಂದಿರಡು ಭಜನಾ ಸಂಕೀರ್ತನೆ, ಪಂಚಾಮೃತ ಅಭಿಷೇಕ, ಕಲ್ಪೋಕ್ತ ಲಕ್ಷ್ಮೀ ಪೂಜೆ ಸೇರಿನಂಚ ಮಾತಾ ಕಾರ್ಯಕ್ರಮಗಳನ್ನು ನಡಪಾವುದುಲ್ಲೇರು. ಊರ ಪರವೂರ ಭಕ್ತರು ಈ ಪುಣ್ಯ ಕಾರ್ಯಡು ಪಾಲ್ದಿತ್ತೊಂದೇರು. ಈ ಐತಾರ 15ನೇ ದಿನದ ಕಾರ್ಯಕ್ರಮ ನಡೆತಂಡ. ಗುರುವೇ ನಮಃ. ದಿವಸಗಳ ಕಾಲ ನಡೆತಕ್ಕಂಥ ಕಾರ್ಯಕ್ರಮದ ಕ್ಷೇತ್ರ, ವ್ಯವಹಾರ ಕ್ಷೇತ್ರ, ಉದ್ಯೋಗ ಕ್ಷೇತ್ರ, ನಿತ್ಯಗತಾಯೇ ನಮಃ. ಪರಮಶಕ್ತಾಯ ಮಾತೃಕ ಬೀಜರು ನಿತ್ಯಾನಂದಿ ವಿಜಯೋತ್ತಮ ಸಿದ್ಧಲಕ್ಷ್ಮಿ ವಿಶ್ಯಾಯನ ಭಕ್ತಾರ್ಜವನ್ ದೃಶ್ಯವಿದ್ರನ್ ಸರ್ವದಾಂಶ ಕನ್ನಿಕಾಯನ ಕಮಲೋತ್ಪಾಯನ ಕನ್ಯಂ ಸಮಸಮುತಾಯ ವರಮಹಾಲಕ್ಷ್ಮಿ ವ್ರತರಿತ್ಯದಿಂದ ಕೃಷಿಕರು ಕಂಗೆಟ್ಟತೆ ಜೊತೆಯಲ್ಲಿ ಭಕ್ತಿ ಲೈನ್ ಬರ್ತದೆ ಪ್ರಸಾದಕ್ಕೆ ತೊಲೆ वक्रतुंडा महाकाय सूर्यकोटि संप्रभम. ಕಾಪು ತಾಲೂಕು ಪಿಲಾರ್ ಸಾಂತೂರು ಜವಣೇರು ಮುದರಂಗಡಿದ ನಿಲಿಟ್ 5ನೇ ವರ್ಷದ ಕೆಸರು ಕಂಡ ಗೊಬ್ಬದ ಕೂಟ ಕಂಡಡೊಂಜಿ ದಿನ ಪಿಲಾರ್ ಜೊಳಕದ ಕಟ್ಟೆ ಕಂಡಡು ನಡೆತಂಡ. ಒಡಿಪು ಜಿಲ್ಲೆದ ಕಾಪು ತಾಲೂಕು ಪಿಲಾರ್ ಸಾಂತೂರು ಜವಣೇರು ಮುದರಂಗಡಿದ ನಿಲೆಟ್ 5ನೇ ವರ್ಷದ ಕೆಸರು ಕಂಡ ಗೊಬ್ಬದ ಕೂಟ ಕಂಡಡೊಂಜಿ ದಿನ ಪಿಲಾರ್ ಜೊಳಕದ ಕಟ್ಟೆ ಕಂಡುಡು ನಡೆತಂಡ. ಪಿಲಾರ್ ಖಾನ್ ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನದ ಗುರ್ಕಾರ್ಯರು ವಾದಿರಾಜ ಉಡುಪ ಕಂಡಡೊಂಜಿ ದಿನ ಗೊಬ್ಬದ ಕೂಟ ಉದೀಪನ ಮಲ್ತೆರು. ಊರ್ದ ರಾಯಕರು ಪಿಲಾರ್ ಸಾಂತೂರು ಜವಣೇರು ಮುದರಂಗಡಿದ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತೆರು. ಪಿಲಾರ್ ಬೊಕ್ಕ ಸಾಂತೂರು ಪರಿಸರದ ಗ್ರಾಮದ ಕುಲು ಕೆಸರಡೊಂಜಿ ದಿನ ಗೊಬ್ಬದ ಕೂಟೋಡು ಪಾಲ್ದೆ ತುಂಡೆರು. ಕಾಡೇರದ ಬಯ್ಯ ಮುಟ್ಟ ಗೊಬ್ಬದ ಕೂಟ ನಡೆತಂಡು. ಗ್ರಾಮೀಣ ಬೇತೆ ಬೇತೆ ಗೊಬ್ಬುಲೇನು ನಡಪಾದಿತ್ತದು ಗೆಂದಿನಕ್ಲಿಗ್ ಇನಾಮ್ಲಿನು ಪಟ್ಟಿಯರು. ಕಂಬಳ ಕ್ಷೇತ್ರಡು ಪ್ರಶಸ್ತಿ ಗೆಂದ ದಿನ ಕೊಳಚೂರು ಕೊಂಡೆಟ್ಟು ಚೆನ್ನ
ಕಂಬಳ ಏರು ಗೊಬ್ಬದ ಕೂಟುಡು ಗುಮ್ಮನವೈತಂಡು. ಹುಡುಗರು ಗಂಡಸರು ಆಂಜಗಳು ದೇವರಾಗಲನ್ನ ದಮ್ಮುಗಟ್ಟದ ಬರೆಯುವುದಿಲ್ಲ ಒಂದು ನೀರ ಈ ಒಂಜಿ ಕಾರ್ಯಕ್ರಮ ಈ ಜಾಗಡ್ ಆಪಿನಂಚಿತ್ತಿನ ಈ ಊರದಾಗನ ಪುಣ್ಯ ದೇವಣ್ಣಗ ಈ ಪುಣ್ಯದ ಮಣ್ಣಡ್ ಈ ಒಂಜಿ ಕೂಟ 5 ವರ್ಷದಿಂಚಿ ಪ್ರಾರಂಭ ಆತಿನ ದುಂಬದ ಒಂಜಿ ಪ್ರತೀತಿ ದಾದ ಪಣ್ಣಗ ಈ ಜಾಗಡ್ ದುಂಬು ಕಂಬಳ ನಡತೊಂದು ಮನ್ಪಿನಂಚಿತ್ತಿನ ಹಿರಿಯರ್ನಗಲ ಒಂಜಿ ಅನುಭವದ ಪಾತೆರ ಅಂಚಿನಲ್ಪ ಈ ಜಾಗಡ್ ಇನಿ ಎಲ್ಲೆಲ್ಲ ಜೋಕುಲ್ನಗಲು ಜವಣೇರ್ನಗಲು ಅಗಲ ಒಂಜಿ ಕುಶಾಲದ ಈ ಗೊಬ್ಬಲೇನು ಈ ಜಾಗಡ್ ಮಲ್ತೊಂದು ಈ ಊರದ ಸಂಸ್ಕೃತಿನ ಹೊರತು ಕಾತೊಂದುಲ್ಲೇರು ದುಂಬುದಾಕುಲಾಂಡ ಜೋಕುಲೇನು ಅಪ್ಪೆಲ್ಲು ಬೆನ್ನಿ ಬೆನ್ನಾಗ ಲೆಸೊಂದು ಪೋಂದಿತ್ತೇರು ಇತ್ತೆ ಒಂಜಿರೆಡ್ಡು ಜೋಕುಲೇರ್ದು ಉಪ್ಪು ನೀರ್ದು ದಸರಾದ ಜೋಕುಲೇನು ಕಂಡೋಗು ಲೆಸೊಂದು ಪೋಂಡ ಜೋಕುಲ್ನ ದಾದ ಕೈಕಾರ ಹಾಲು ಹಾಪುಂಡ ಟೂಟೆಸ್ ಪೋಪುಂಡ ಇಂದ ನೆಟ್ಟು ಉಪ್ಪು ನೀಡ್ದು ಈ ವಿಶ್ವನಾಥ್ ಶೆಟ್ರು ಆಟಿಡ್ ಒಂಜಿ ದಿನ ಕಾರ್ಯಕ್ರಮ ಮಲ್ತದ್ದು ಈ ಜೋಕುಲೇನು ಏಪಲ ಅವರ ನಮ್ಮ ವರ್ಷ ಗೊರಾಂಡಲ ಈ ಕೆಸಾರಿಡು ಗೊಬ್ಬು ನಂಚಿತ್ತಿನ ಗೊಬ್ಬುಲೇನು ಗೊಬ್ಬ ಒಡು ಬಂದಾರ್ನ ಉದಾರ ಮನಸ್ಸಿಡು ಗೊಬ್ಬ ಒಂದುಲ್ಲೇರು ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆ.